ತುಲೆ ಬುಲ್ತೊಂದುಲ್ಲಲ್ ಗೈಸ್, ತುಲೆ ಅರಿಯೊಂದುಂಟು ನೀರು ಪೂರ. ಗೈಸ್, ಎಂಗೆ ಕಾರ್ಡ್ ಪೋನುಲ್ಲ. ಶ್ರೀಜನವರೇ, ಸ್ವಲ್ಪ ಹೇಳಿ, ಪುನೀತ್ ಯಾರು? Hi guys, welcome back to my YouTube channel. ಎಂಕ್ಲಿನಿ ಸರ್ನ ಸೆಂಡ್ ಅಪ್ ಉಂಡಂಚ ಪೋಂದುಲ್ಲ. ಈಗ ಹೋಗ್ತಾ ಇದ್ದೇವೆ. ನಮಗೆ ನಮ್ಮ ಕಾಲೇಜಿನ ಒಂದು ಪ್ರೋಗ್ರಾಮ್ ಉಂಟು. ಪ್ರಿನ್ಸಿಯ send off. ಪ್ರಿನ್ಸಿಯ send off ಉಂಟು. ಹಾಗೆ ಅವರನ್ನು ಬಿಟ್ಟು ಕಳಿಸುವ ಅಂತೇಳಿ ಹೋಗ್ತಿದ್ದೇವೆ. ಮನಪೂರ್ವಕವಾಗಿ ಸ್ವಾಗತವನ್ನು ಇದೀಗ ಕೆಆರ್ ಒಬ್ಬ ಆಗ ಕೇಳಲಿಲ್ಲ, ಉತ್ತರ ಹೇಳಲಿಲ್ಲ, ಕೇಳಲಿಲ್ಲ, ಉತ್ತರ ಹೇಳಲಿಲ್ಲ. ಕೋರಿಯು ನಾನು ಮಾರಿಕಣ್ಣಿಗೆ ಮರುಳರ. ತೂಲೆ ಗೈಸ್, ಮುಲ್ಲು ಪ್ರೋಗ್ರಾಮ್ ಒಂದುಂಟು. ಎಂಕ್ಲೆನ ಕ್ಲಾಸ್ ಎಡ್ಡೆ ಪೊನ್ನು ಪಂಡ ಇಂಬಲ್. ತೂಲೆ, ಎಡ್ಡೆ ಎಡ್ಡೆ ಬೇಲೆ ಮಂತೊಂದುಲ್ಲ, ಅಸೈನ್ಮೆಂಟ್ ಬರೆಯೊಂದುಲ್ಲ. ಇಂಚಿನ ಮಾತ ಜೋಕುಲು ನಮಕ್ ಬೋಡು. ಕೂಗ್ತಾ ಇದ್ದಾಳೆ ಸಾಂಗ್ ಕೇಳಿ. ಒಬ್ಳು ಸಾಂಗ್ ಕೇಳಿ ಕೂಗ್ತಾ ಇದ್ದಾಳೆ. ನೋಡಿ ನೋಡಿ ಗೈಸ್, ಎಲ್ಲರೂ ಸ್ವಲ್ಪ ನೋಡ. ಕೂಗ್ತಾ ಇದ್ದಾಳೆ, ಕೂಗ್ತಾ ಇದ್ದಾಳೆ. ತೂಲೆ ತೂಲೆ, ಬುಲ್ತೊಂದುಲ್ಲಲ್ ಗೈಸ್, ತೂಲೆ ಅರಿಯೊಂದುಂಟು ನೀರು ಪೂರ. ಕೊಡ್ತಿದ್ದಾರೆ. ಅವರು ನಮ್ಮ ಜೊತೆಗೆ ನಿರ್ದಿನತನಕ್ಕಿಂತ ಹೆಚ್ಚಾಗಿ ಅವರು ನಮ್ಮ ಮನಸ್ಸಿನಲ್ಲಿ ಯಾವತ್ತೂ ನಮ್ಮ ಪ್ರಿನ್ಸಿಪಲ್ ಆಗಿ ಉಳಿದಿರ್ತಾರೆ. ನಾವು ಉಪನ್ಯಾಸಕರು ಇಲ್ಲಿ ನಮಗೆ ಇವತ್ತಿನ ಆಟ ವಿಶೇಷ. ಇದನ್ನು ನಾನು ಇಸ್ಬಿಟ್ ಆಟಕ್ಕೆ ಹೋಲಿಸ್ತೇನೆ, ಎಲೆ ಆಟ. ಛೀ. ಏ, ಕಟ್ಟಿಕೊಟ್ಟಿದ್ದೀರಿ, ಪರಿಚಯಿಸಿದ್ದೀರಿ. ಬಾರಿ ನೀವು ಕಾನ್ಸಂಟ್ರೇಷನ್. ಕೊಟ್ಟಂತಹ ಅನೇಕ ಗ್ರಾಮೀಣ ಕೌಶಲಗಳು ಇವತ್ತಿನ ನಗರ ತಲೆಮಾರಿಗೆ, ಗ್ರಾಮೀಣ ಪ್ರದೇಶದ ಮಕ್ಕಳಿಗೆ ಗೊತ್ತಿರಲು ಪ್ರೀತಾ ಮೇಡಮ್ ಅವರು, ಸಾವಿತ್ರಿ ಮೇಡಮ್ ಅವರು ಸಾಲಲ್ಲಿ ಸನ್ಮಾನ. ವನಸ ಒಂದುಂಡು, ವನಸ್ ಮಂತೊಂದುಲ್ಲ. ಗಮ್ಮತ್ ವನಸ್ ಎಲ್ಲೆಲ್ಲ ಉಂಡಿಗೆ ಫೇಮಸ್ ಹುಡುಗಿ. ಸ್ವಲ್ಪ ಹೇಳೊಂದು ಮಾತು, ಬಂಗದಲ್ಲಿ ಮಾತು. 2:30ಗೆ ಊಟ ಮಾಡ್ತಿದ್ದೇವೆ ಗಾಯ್ಸ್. 2:30. ವನಸಾಟೆಗೋಸ್ಕರ ಕೊರೊಂದುಲ್ಲ. Thank you, thank you. ಒಂದೊಂಜಿ rose ಶೋಕುಂಡ. ಬೇರೆಯವರ ಮೊಬೈಲ್ ಯೂಸ್ ಮಾಡಬಾರ್ದು 92%. ಅನ್ನುವ ಕಾಮನ್ ಸೆನ್ಸ್. ಮುಕುಲು ಮಲ್ಲ ಜನತಲಕ ಜ್ಯೂಸ್ ಪರಿಯರೆ ಎಂದು ಪಿದೆ ಬೊಬ್ರೆ ಒಂದು ಒತ್ತನೆ ಅಲ್ಪ ಗೇಟ್ದ ಅಲ್ಪ ಬುಡೊಂದಿಜ್ಜೀರು. ಸೊ ಅಂಚ ಮತ್ತೆ ಮೂಲು ಕುಂತುದಿರು. ಏ, ಆಯ್ತಂಡು ಬ್ರೋ, ಎಂಕಲ್ನಿಗೆ ಜ್ಯೂಸ್ ಬರಿಯರ ಬೋಯರ ನಂದು ಬರ್ತೇನೆ. ಎಂಗ್ಲೆಗ್ ಒಂಜಿ ಜ್ಯೂಸ್ ಬರಿಯರ್ಲ ಬುಡೊಂದಿಜ್ಜೀರು. ಎಂಕ್ಲೆನ ಏಪಲ ಎನರ್ಜಿ ಡಿಪ್ಪು ನಾಲಿನಿ. ಮುಸುಂಟು ಬಾಪರಿ. ನಾವು ಅದ್ರಲ್ಲಿ ಊಟ ಕಮ್ಮಿ ಮಾಡ್ಕೊಂಡು ಬಂದದ್ದು. ಹೊರಗೆ ಜ್ಯೂಸ್ ಕುಡಿಬಹುದು ಅಂತ ಹೇಳಿ. ನಾನ್ ಸಾಗಿಲ್ಲ. ಪ್ರಿನ್ಸಿ ಬಿಡ್ತೀರಾ? ಏ, ಹೊಸ ಪ್ರಿನ್ಸಿ ಹತ್ರ ಕೇಳುವ ನಾವು. ನಮ್ಮ ಹೊಸ ಪ್ರಿನ್ಸಿ ಯಾರು ಗೊತ್ತಾ? ನಮ್ಮೆಲ್ಲರ ಫೇವ್ರೆಟ್ ಜಿ ಕೆ ಸರ್. ಒಳ್ಳೆ ಶ್ರದ್ಧೆಯಿಂದ ನಮಗೆ ಒಳ್ಳೆ ಪಾಠ ಎಲ್ಲ ಹೇಳಿಕೊಡ್ತಾರೆ. ಅದಕ್ಕೆ ನಮಗೆಲ್ಲ ಔಟ್ ಆಫ್ ಔಟ್ ಅವರ ಸಬ್ಜೆಕ್ಟ್. ಹೌದಾ? ಅಲ್ಲ, 20ಯಲ್ಲಿ 18. ಔಟ್ ಆಫ್ ಔಟ್. ಇವಳಿಗೆ ಔಟ್ ಆಫ್ ಔಟ್, ನಮಗೆ 18. ನಿಂಗೆ? ತಪ್ಪಿದ್ರು ಸಹ ಫುಲ್ ಮಾರ್ಕ್ ಕೊಟ್ಟಿದ್ದಾರೆ, ಅದೇ ಒಂದು. ಎಲ್ಲರಿಗೆ 18 ಮಾರ್ಕ್ ಆಯ್ತು. ಲಾಸ್ಟ್ ಬೆಂಚ್ ಎಲ್ಲರೂ ಹೇಳ್ತಾರೆ, ಲಾಸ್ಟ್ ಬೆಂಚ್ ಅದು ಕಲಿಯುವುದಿಲ್ಲ ಅಂತ. ನಾವೆಲ್ಲ ಕಲಿತೇವೆ. ನಮ್ಮ ಲಾಸ್ಟ್ ಬೆಂಚ್ ಎಲ್ಲರೂ ಸಹ ನಮಗೆ ಕಲಿಯುವವರು. ಎಷ್ಟು ಬೇಕು ನಾವು ಅಷ್ಟು ಕಲಿತೀವಿ. ಆಯ್ತು, ಅಷ್ಟೇ ಗಾಯ್ಸ್, ಬಾಯ್. ಬಾಯ್ ಬಾಯ್. ನಮಗೆ ಒಂದು ಜ್ಯೂಸ್ ಕೊಟ್ಟು, ಜ್ಯೂಸ್ಗೆ ಬಿಟ್ಟರೆ ನಾವು ಜ್ಯೂಸ್ ಕೊಟ್ಟು ಬರ್ತೇವೆ. ಹಣ ರೆಡಿ. ಅದು ಯಾರು ನಿಂತ? ಹಾ, ಗೇಟ್ ಕಾಯುವವರನ್ನು ತೋರಿಸ್ತೇನೆ ನೋಡಿ. ಗೇಟ್ ಕಾಯುವವರಿದ್ದಾರೆ, ವಾಚ್ಮ್ಯಾನ್, ವಾಚ್ಮ್ಯಾನ್ ಇದ್ದಾರೆ ನೋಡಿ. ಫೈನಲಿ ಫಂಕ್ಷನ್ ಆಯ್ತು. ಕಾರ್ತಿಕ್ ಎಸ್ ಕಟೀಲ್ ಅವ್ರು ಬಂದಿದ್ರು. ಕಾರು ತುಲೆ. ತುಂಬಾ ಚಂದ ಮಾಡಿಕೊಟ್ರು. ಕಾರು. ಮತ್ತೆ ನಂದ. ಅದು ಅವಳ ಕಾರಲ್ಲ ಆಯ್ತಾ? ಅವಳ ಕಾರದ್ದು. ನಾವು ಇದು ಕಾರಲ್ಲಿ ಬಂದದ್ದು. ನನ್ನ ಕಾರ್. ಜ್ಯೂಸ್ ಬರ್ಪುನೆ. ಅಲ್ಲದ ಜ್ಯೂಸ್ ಬರ್ಪು. ತುಲೆ ಬರ್ಸ ಬರಂದುಂಡು ಅಂತಂತೆ. ಹನಿ ಹನಿ ಹಿಬ್ಬನಿ ಬೂರೊಂದು. ತೂಲೆಗೆ ಮುಲ್ಪ ಜನನೇ ಜನ. ಎಂಕುಂದು ಈಗ ಗ್ರೀನ್ ಗ್ರೀನ್. ಅಯ್ಯೋ, ತೂಲೆ ಕನ್ಪಲ್. ಎಂಕ್ ಗ್ರೀನ್ ಯಾ. ತೂಲೆ ಗಾಯ್ಸ್, ಎಂಕ್ಲೆಗ್ ತಿಕ್ಕುಜಿ ಜ್ಯೂಸ್ ಖಾಲಿ ಆತನಿಗೆ. ಮುಕುಲು ಎಂಕ್ಲೆ ಕೊರಂದ ಬರೊಂದುಲ್ಲೆರ್ ತೂಲೆ ತೂಲೆ ತೂಲೆ. ಇಂಬಲೆ ಇಂಬಲೆ, ಸ್ವಲ್ಪ ಸ್ವಲ್ಪ ಒಂದು ಮುಕ್ಕು. ಆಯ್ತು, ಎಂಗೊಂಜಿ ಗ್ರೀನ್ ಎಂಗ್ಲಿಗೆ ತಿಕ್ಕಂಡು ಜ್ಯೂಸ್. ಎಂಕ್ ಜ್ಯೂಸ್ ತಿಕ್ಕಂಡು ಇಲ್ಲಿ. ಅದನ್ನು ಹೀಗೆ ಇಟ್ಕೊಂಡಿದ್ದಾಳೆ, ಚಿಯರ್ಸ್ ಅಂತೆ. ಹೀಗೆ ಹಿಡಿ. ಎಂಕ್ ಜ್ಯೂಸ್ ಬರೋದಿಲ್ಲ ಎಂಕ್. ಯೋ ಯೋ. ಏ ಅಂಕಿತಾ, ಬಾ ನೀ ಬಾ. ಗಾಯ್ಸ್, ಎನ್ನ ಕಂಡು ನಂದು ಕುಡ್ದಿದ್ದಾಳೆ ಗಾಯ್ಸ್, ಅದಕ್ಕೆ ನಾವು ಕುಡಿ. ಒಂದೇ ಮಕ್ಕಳಿಗೆ ಕೊಡು. ತೂಲೆ ಮುಕ್ಕಳು ಕಾರ್ಡ್ ಪೋಪುನೆ. ಎಂಕ್ಲೆಲ್ಲ ತೊಂದೆ ಪೋಂದಿಜ್ಜೆರ್. ಅಂದ್ ನಮ್ಮ ಮೂಲು ಕುಲ್ಲುಗ. ಮಲ್ಲ ಜನಪನೆ ಮಾತ್ರವೇ ಅನ್ನ ಕಾರ್ ಹತ್ತುಂದು. ಎನ್ನ ಫ್ರೆಂಡ್ ನಾ. ಓಡಗಿ ಬೊಡ್ಚಿ ಎಂಕೊಂಜಿ ಪಾರುಂಡು. ಅಲ್ಲಿಗೆ. ತುಲೆ ತುಲೆ ವಾಯ್ಸೋಕೊಂಡು. ಏ ಬಲ ಮಲ್ಲ ಬಿಲ್ಡಪ್ ಕೊಡ್ತೀನಿ ಮುಕ್ಕುಲ್ ರಡ್ಡು ಜನ. ಮುಂದೆ ಕೂತಿದ್ದೆ ಅವ್ಳು. ಪರವಾಗಿಲ್ಲ ಗಾಯ್ಸ್, ನನ್ನ ಬೆಸ್ಟ್ ನನ್ನ ಬೆಸ್ಟ್ ಫ್ರೆಂಡ್ ಗಾಯ್ಸ್, ಬೆಸ್ಟ್. ಬಾರಿ ಸೋಕುಂಡು, ಚಂದ ಉಂಟಲ್ಲ ಕಾರು? ನಿಂದಲ್ಲ ಅಲ್ಲ, ದೊಡ್ಡ ಜನ ಬೇಡ. ಕೊಡ್ತೀನಿ, ನಂಗೆ ಗೊತ್ತುಂಟು ಯಾರು ಅಂತ. ಹೇಳ್ಬೇಕಾ? ಯಾರು? ಪುನೀತ್ನಾಗೆ. ಪುನೀತ್ ಯಾರು? ಅಶ್ವಿ ಜನವರೇ, ಸ್ವಲ್ಪ ಹೇಳಿ, ಪುನೀತ್ ಯಾರು? He is my best friend. ಏರ್ ಏರ್. ಎಲ್ಲ ಹುಡುಗರು ಅವಳಿಗೆ ಬೆಸ್ಟ್ ಫ್ರೆಂಡ್. ಇಲ್ಲ, ಕಾರ್ಡ್ ಕುಲ್ ನಂದು ಎಂಗ್ ಜಾಗಿಜ್ಜಿ. ಯಾನ್ ಎದುರು ಎದುರು ಯಾನ್ ಶಿಫ್ಟ್ ಕಾರ್ ಸೋಕುಂಡತ್ತ ಸೋಕುಂಡತ್ತ ಗಾಯ್ಸ್. ಯಾನ್ ಎದುರು ದಾಲ ಆಪುಜಿ. ತೂಲೆ ಗಾಯ್ಸ್, ಎಂಗ್ ಕಾರ್ಡ್ ಬೋಂದಿಲ್ಲ. ಒಳ್ಳೆ ಕನ್ನಡ ಸಾಂಗ್ ನಾನು ಲಾಕ್ ಮಾಡಿದ್ದೆ ಗಾಯ್ಸ್. ನಿಮ್ಮಲ್ಲ ನನ್ನ ಕೂಲಿಯರ ಬಿಡ್ಸಾಲಿ. ಹೇಳಿದಾಳೆ ಗಾಯ್ಸ್, ಕನ್ನಡ ಡಬ್ಬ ಸಾಂಗ್ ಅಂತ ಹೇಳಿದಾಳೆ ಈ ಸಾಂಗಿಗೆ. ಅವಳಿಗೆ ಯಾವ್ದ್ರಲ್ಲಿ ಹೊಡಿಬೇಕು ಹೇಳಿ, ನೀವೇ ಕಮೆಂಟ್ ಹಾಕಿ. ಅವಳದು ಒಂದು ಇದು ಡಬ್ಬ ಡಬ್ಬ ಹಿಂದಿ ಸಾಂಗ್. ಅವಳು ಹಿಂದಿ ಕೊಟ್ಟಿರೋಳು ಗಾಯ್ಸ್. ಅದೇ ಇಲ್ಲರ. ತುಲೆ ತುಲೆ, ಡ್ರೈವರ್ ತುಲೆ, ನಮ್ಮ ನಮ್ಮ ಗ್ಯಾಂಗ್ ಡ್ರೈವರ್. ಕ್ಲಾಸಿಗೆ ಫೈನ್ ಪಾಡ್ಬೇರು. ಸ್ಪೀಡ್ ಹೋಗ. ಏ ಸ್ಪೀಡ್ ಮನೆಗೆ ಹೋಗ್ಬೇಕು ನಾವೆಲ್ಲ. ಏ ಒಳ್ಳೆಗೆಯಾ ಬಸ್ ಸ್ಟ್ಯಾಂಡ್ ಹತ್ತ ಸ್ಪೀಡ್ ಹೋಗುದು ತಲೆ ತಲೆ. ದಯ ಎನ್ನ ಎನ್ನಗಾರತ್ತು ಎನ್ನಗಾರನು ಪೋತು ಎಂಚಲ. ಮೆಲ್ಲ ಪೋ, ಮೆಲ್ಲ ಪೋ. ಪರವಾಗಿಲ್ಲ, ಡ್ಯಾಮೇಜ್ ಮಾಡಿ ಕೊಡು. ಎಂತ ಮರಲ. ಸೀಟ್ ಬೆಲ್ಟ್ ಪಾಡು, ಸೀಟ್ ಬೆಲ್ಟ್. ಇಂಬಲ್ ಅಂಕಿತ, ಸೀಟ್ ಬೆಲ್ಟ್ ಪಾಡು. ಸಾಂಗ್ ಪಾಡಿಯಾ? ಆಲಿಂಚಿನಾಡು. Meeting situation. Song ಪಾಡು.